ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಸ್ತ್ ಒಂಜಿ ಒಂಜಿ ಬಾರಿ ಪೆಸಾಲ್ ಈ ವಿಡಿಯೋ ಉಂಡತೆ ಮಸ್ತ್ ಪೆಸಾಲ್ ಆದುಂಡು ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಬೊಕ್ಕ ಪಂಡ ಜುವ ಜುವದೊಂಜಿ ವಸ್ತು ಉಂಡು ಕಚ್ ಮಲ್ಪುಗ ನಮ್ಮ ಜುವ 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 ಉಂಡು ತುಲ್ಲಾರ ಉಂಡು ಮಸ್ತ್ ಇತ್ತೆ ಪೂರ ಉಂದು ಪೂರ ತಿಕ್ಕುನು ಎಂಜಿನ ಗೊತ್ತುಂಡೆ ದೆಂಜಿ ನಿಕ್ಲೆ ಫಸ್ಟಿಗೆ ಪನ್ಪೆ ದೆಂಜಿ ಪತ್ತು ದೆಂಜಿ ಮುಟ್ಟ ಉಂಡು ಜೀವ ಉಂಡು ಪೋಂದುಂಡು ಬಾಲ್ದಿಡು ತಲ್ಕು ಉಲ್ಕು ಅಂಚಿಂಚಿ ಪೋಂದುಂಡು ಐಕ್ ಬೆಚ್ಚ ನೀರು ಮೈತದ ಐನ್ ಕೆರೋಡಿಗೆ ಪಾಪ ತೋಜುಂಡು ಮಾತ್ರ ಆಂಡಲ ಒಂಜಂಗೆ ತಿನ್ನೋಡು ಭಾರಿ ಆಸೆ ಇತ್ತು ದೆಂಜಿ ತಿನ್ನೋಡು ಒಂದು ಅಂಚಾದ್ ಮಸ್ತ್ ಪೆಸ ಲಾಸ್ಟ್ ಮುಟ್ಟ ತೂಲೆ ದೆಂಜಿದ ಕಜಿಪ್ಪು ಎಂಚ ಮಲ್ಪುನು ದಾದ ಅಂದ್ ಅಂಚೆನೆ ಮಲ್ಪುನು ಸಿಂಪಲ್ ಆದ್ ಮಲ್ತೊಂದುಲ್ಲೆ ಆಂಡ ಜೀವ ಜೀವ ಇತ್ತುನ ದೆಂಜಿ ತೂಲೆ ಮರಿಯಲೋಡು ನಮ್ಮ ಕೆಂಚಿನ ಪೂರ ತಿಕ್ಕುಂತೂಲೆ ನರ್ತೆ ಒಂಜಿ ಕಜಿಪು ಮಲ್ಪೊಡು ತಿನ್ನೋಡು ಉಂಡು ನರ್ತೆ ಪಂಡಲ ಎಂಕ್ ಮಸ್ತ್ ಇಷ್ಟ ಅಂಚ ಉಂದಿತ್ತ ಜೀವ ಜೀವ ಆದುಂಡು ಮಸ್ತ್ ಪೆಸಾಲ್ ಕಜಿಪ್ಪು ನಿಕುಲೆ ತೂಲೆ ಫ್ರೆಂಡ್ಸ್ ಬಲ್ಲೆ ಯಾನ್ ನಿಕ್ಲೆ ಜೀವ ಜೀವದ ದೆಂಜಿ ತೋಜಿಪಾವೆ ಬಲ್ಲೆ ತೂಲೆ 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 ಜೂ ಉಂಡಲೆ ತೂಲೆ ಒಂಜೆಟ್ ಪತ್ತುಗಾನ ಇಬಿ ಹತ್ತರ ಪೋಡ್ಗೆ ಆಪುಂಡು ತುಚ್ಚಿನ ಮೀನೆ ಕೈನ್ ಬಿರಲ್ ತುಂಡು ಮಾಲ್ತ ಬಾಂಡುಗೆ ಪತ್ತುಂಡು ದೆಂಜಿ ಪತ್ತುಂಡು ನೆಟ್ಟು ಮಲೆ ಇದು ಚೌ ನೀರು ಮಾಯ್ತದೆ ನೀನು ಪತ್ತರ ಹಾಕುದು ಒಂಜೇನು ಅವು ತುಚ್ಚು ಮಾರ ತುಚ್ಚು ಅದ ತುಲೆ ಜೂ ಉಂಡು ತುಲೆ ಕೊಂಬ ಬಿರೇಲ್ ತುಲೆ ಎನ್ನೆ ಕೊಂಬಕಾರ ಕೊಂಬಕಾರ ಜ್ಞಾಪಕ ಅಲ್ಪುನ್ಗೆ ಕೊಂಬಕಾರ ಅಂದು ಮಾತ ನಮ್ಮನ ಕೈನೆ ಪತ್ತು ದಿಂಡ ಆತ ಕೈ ತೀರ್ತುಂಡ ಆತ ಅವೇ ಒಂಜೇನು ಮುಟ್ಟಾರೆ ಬೋಡಿಗೆ ಹಾಕೊಂಡು ಅಯ್ಯೋ ದೇವರೇನೆ ಅಬ್ಬೋ ಮಲ್ಪುಂದುಲ್ಲ ಬಿರೇಲು ಅಬ್ಬ ಹತ್ತರ ಈ ತುಡ್ಡು ಒಂದುಲ್ಲ ಮಾರ್ರೆ ಒಂದು ಕೊಂಬಾರ್ಗೆ ಕೈಗೊಂಡ ಪಚಿತ್ಯವು ನೀರು ಬುಡ್ದಾನ ಖುಷಿಯ ಅಯ್ಯ ಅಲ್ಲ ಅಲ್ಲ ಮಿತ್ತು ಬರದು ಅರಿಗೇರ ಹತ್ತು ಕಂತು ಕೊರ್ನಿಗೆ ಕಚ್ಪುಕೋಬಾಟಗೆ ಉಂಡ ಖರ್ಚು ಅಂಡಿ ಕಚ್ ಮಲ್ದು ಮುರನಿ ಅಂಡಿ ಇದಕ್ಕೆ ಪೊನ್ನಿ ಬತ್ತು ಕಾಕಪ್ಪ ದಾನ್ ಮಾರು ಓಯ್ ಇಬಿ ಒಂದೇನು ಪತ್ತು ತುಯ್ಯಾರತ ಇಡೀ ದೆಂಜಿ ತುಯ್ಯಾರತ ನನ ಎಣ್ಣೆ ಗೊತ್ತುಂಡೆ ಕಚ್ ಮಲ್ಪುಗನ ನೆನ್ ಮಾಸ ಮಲ್ತದ ಈಗ ಬೆಚ್ಚ ನೀರು ಬಾಂಡ ಸೈಪುಂಡುಗೆ ಬೆಚ್ಚ ನೀರು ಪಾಡ್ದು ಐನ್ ತುಂಡು ತುಂಡು ಮಲ್ತದ ಶೋಕ್ ಮಲ್ತ್ ಕಚ್ ಮಲ್ಪುಗ ಸೂಪರ್ ಆಪುಂಡು ಕಜಿಪು ಭಲೆ ಪೋಯಿ ನಮ್ಮ ಕಚ್ ಮಲ್ಪುಗ ಮಸಾಲ ರೆಡಿ ಮಲ್ಪುಗ ರೂಬಿ ಎಬೋ ರೂಬಿ ಕೋಪ ಆಯ್ತು ರೂಬಿ ಅಪ್ಪ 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 ನೇ ಆ ಅಪ್ಪು ಅಣ್ಣ ಮಾತ್ರ ಅಣ್ಣ ಅವ ತೂಪುನು ಆ ರೂಬಿ వంಡೋರವರು ತೂಪುಜ್ಜಿ ಸೋಪಡೇರ್ಲ ಕುಲ್ಲರ ಇಜ್ಜಿ ಮೊಕ್ಕಲು ಪೂರ ಬೂರೊಂದೇರು ಅವನು ಕಪ್ಪುದ ಉಂಡು ಅವು ಬೂರೊಂದು ತೋಜ್ಜಿ ಹಾಂ ಕಪ್ಪುದಲ್ಲ ಬೂರೊಂದುಂಡು ಜೈದುಂದುಲ್ಲ ಎಂಕ್ಲವಲ್ ಪೂರ ಬರ್ಸೋರು ಪೂರ ಜೊತೊಂದೇರು ರೂಬಿಲ చెప్పులే ಈತ ಎಡ್ಡೆ ಮುಂಚಿ ಬೋಡು ಈತ ಎಡ್ಡೆ ಮುಂಚಿ ಪಾಡುಗ ಎಡ್ಡೆ ಮುಂಚಿ ಪಾಡೋಡೆ ದಾಯ ಪಂಡ ಎಡ್ಡೆ ಮುಂಚಿ ಪಾಡ್ಜಿಂಡ ಎಡ್ಡೆ ಆಪುಜಿ ಕಜಿಪುಗೆ ಒಂಥರ ಒಂದು ಅಂಜಿ ಪೂರ ಉಪ್ಪುಂಡಿಗೆ ದೆಂಜಿ ಊರ್ದಂಚ ಅಂದೆ ಈತ್ ಓಮ ಪಾಡೋಡು ಓಮ ಪಾಂಡ ಏ ಓಮ ಸಾರಿ ಮೆತ್ತೆ ಪಾಡೋಡು ಬೊಕ್ಕ ಒಂದು ಈತ್ ಸಾಸಿವೆ ಪಾಡುಗ ಸಾಸಿವೆ ಎಲ್ಲ ಬೋಡೈಕ್ ಆತು ಹೆಚ್ಚಾವದನ್ನ ಒಂಜಿ ಈತಿ ಆವು ಐದು ಬೊಕ್ಕ ಒಳ್ಳೆ ಐಕ್ ಬೊಚ್ಚಿ ಒಂಜಿ ಈತ್ ಓಮ ಪಾಡುಗ ಓಮಲ ಬೋಡು ನೆಕ್ ಒಂಥರ ಸೋಕು ಕಾಯಾಡು ಬೊಕ್ಕ ಚೂ ಒಂತೆ ಜೀರಿಗೆ ಎಲ್ಲ ಬೊಕ್ಕ ಅವು ನಿಂಬೆಯನ್ನು ಫ್ರೈ ಮಲ್ತುದಿತ್ತೆ ಜೀರಿಗೆ ಎಲ್ಲ ಕೊತ್ತಂಬರಿ ಎಲ್ಲ ನೆಕ್ಕೆ ಪಾಡ್ಗ ಈತ್ ಉಂದು ಒಂತೆ ಹೆಚ್ಚಾಂಡಲ ಆಪುಜಿ ಜೀರಿಗೆ ಈತ್ ಕೊತ್ತಂಬರಿ ಅವಲೊಂಚೂರು ನೆತ್ತೊಟ್ಟಿಗೆ ಫ್ರೈ ಆವಡ್ ಮಾತ ಮುಂಚಿ ಕೂಡ ಫ್ರೈ ಮಲ್ಪೊಡು ಕಮ್ಮೆನ ಬರ್ಪುಂಡು ದಿಂಜಿದ ಕಜ್ಜು ಶೋಕ್ ಆಪುಂಡು ಟೇಸ್ಟಿ ಆಪುಂಡು ಮಸ್ತ್ ಮುಂಚಿಲ ಫ್ರೈ ಮಲ್ತಂಡ ಐತೊಟ್ಟಿಗೆ ಒಂತೆ ಬೇವುರೆಲ್ಲ ಪಾಡೋಡು ಮುಂಚಿದೊಟ್ಟಿಗೆ ಬೇವುರ ಕನತಿತ್ತೆ ನಿಜದಲ್ಲ ದಿಂಜಿ ಪಂಡ ಕೋರಿದ ಕಜ್ಪು ನಮ್ಮ ಕೋರಿದ ಸಾರು ಎಂಚ ಮಲ್ಪೋದೊಲೆ ಅಂಚ ಮಲ್ಪೊಡು ಬಾರಿ ಶೋಕ್ ಆಪುಂಡು ಟೇಸ್ಟಿ ಆಪುಂಡು ಮಸ್ತ್ ಒಂಥರ ದಿಂಜಿದ ಕಜಿಪು ಬೊಕ್ಕ ಎಟ್ಟಿದ ಕಜಿಪು ಪೂರ ಐಟ್ ವನಸ್ ಮಲ್ಪರೆ ಸೋಕ್ ಆಪುಂಡು ನಮಕ್ ಉಂದು ಯಾವು ಅಲ್ಲ ಕಾಯಿ ಉಂಡು ತೂಲೆ ಮೆತ್ತೆ ಪೂರ ಒಂಚೂರು ಇಪ್ಪಾಡ ಅಂದ್ ಚೂರು ಕಾಯ ತೂಲೆ ಕಾಯಿ ಉಂಡು ತೂಲೆ ನೆಟ್ಟೆ ಮುಂಚಿನ ಫ್ರೈ ಮಲ್ಪುಗ ತೂಲೆ ಒಟ್ಟೊಂಜಿ 10 25 26 28 ಮುಂಚೆ ಪಾಡ್ಯೆ ಗೆಂತದೆ ಪಾಡ್ಯೆ 10 ದಿಂಜಿಗ್ 30 ಮುಟ್ಟ ಪಾಡೊಲಿ ಯಾನ್ 29 ಪಾಡ್ಯೆ ಒಂತೆ ಎಡ್ಡೆ ಮುಂಚಿ ಪಾಡ್ಯೆ ಅಂಚ ಮುಂಚಿಗೆ ಭಾರಿ ರೇಟ್ ಫ್ರೆಂಡ್ಸ್ ಎಂಕ್ಲ ಅಲ್ಪ ಕಂಡಪಟ್ಟೆ ರೇಟ್ ಮುಂಚಿಗೆ 500 ರೂಪಾಯಿದಲ್ಲ ಬೊಕ್ಕ 600 ರೂಪಾಯಿದಲ್ಲ ಮುಂಚಿ ಇಂದು ತೂಲೆ ಇಂದು 600 ರೂಪಾಯಿದ ಮುಂಚಿ ಉಂದು ಒಂಥರ ಗುಂಡು ಅಂಚ ಖಾರ ಕಮ್ಮಿ ಬೊಕ್ಕ ಅವು 500 ರೂಪಾಯಿದ ಖಾರ ಒಂಥರ ಸೂ ಬರ್ಪುಂಡು ಮುಂಚಿ ಅಂಚ ಉಂದು ಒಂಥರ 600 ರೂಪಾಯಿದಾಗೆ ಮುಂಚಿಗೆ ಮಸ್ತ್ ರೇಟ್ ಆತುಂಡು ರೇಟ್ ಆಂಡಲ ಮಲ್ಲೆಜ ಐಕ್ ನೀರು ಕೊರ್ದು ಒಂಥರ ಮಾರ್ನಕ್ಲು ನೀರು ಕೊರ್ಪೆರ್ ಅಂಚ ಅದು ಕೈಪೆಲ ಹಾಕ್ಪುಂಡು ಅವು ಎಂಕುಲು ಏಪಲ ಒಂಜಿ ಇಂಚಿನ ಗೊತ್ತುಂಡು ಫ್ರೆಂಡ್ಸ್ ಯಾನ್ ಏಪಲ ಒಂಜಿ 2 ಕೆಜಿ 3 ಕೆಜಿ ಮುಂಚಿ ಕನತುದು ಉಂಗಾದ್ ದೀಪೆದೆ ಬೊಕ್ಕ ಕುಡ 1 ಕೆಜಿ ದಾತ್ ಮಸಾಲ ಮಲ್ತುದು ಪೂರ ದೀವೊಂದಿತ್ತೆ ಮರಿಯಲ ಬನ್ನಗ ಈ ಸಾರಿ ದಾದಂದು ಗೊತ್ತುಜ್ಜಿ ದಾಲ ಮಲ್ತಿ ಚಾವು ಪೂರ ಅಂಚಾದ್ ಕೋಡೆ ಕನ ಇದ್ದೇರು ಒಂಜಿ 1 ಕೆಜಿ ಮುಂಚಿ ಕನ ಇದ್ದೇರು 1 ಕೆಜಿ ಮುಂಚಿಗೆ ಸಾರಿ 600 ರೂಪಾಯಿಗೆ 1 ಕೆಜಿ ಮುಂಚಿಗೆ ಅಂಚ ಕನತ್ತಿತ್ತೇರು ಮುಂಚಿ ಕಂಡಪಟ್ಟೆ ರೇಟ್ ಮಸ್ತ್ ರೇಟ್ ಆಂಡ್ ಮುಂಚಿಗೆ ಅರೆಗಲೋಡು ಬೊಂಬಾಯಿಗೆ ಪೂರ ಕೊನೊದು ಬಾರೆ ಎನ್ನ ಮೈತನನ ಬೊಡೆದ್ದಿ ಬೊಕ್ಕ ಎನ್ನ ಅತ್ತಿಗೆ ಪೂರ ಬೊಂಬಾಯಿಗೆ ಮುಂಚಿ ಕೊನೊತ್ತೇರು ಅವು ಎಂಚನ ಗೊತ್ತುಂಡೆ 350 300 ರೂಪಾಯಿಡ್ ಮುಂಚಿ ತಿಕ್ಕುದು 300 ರೂಪಾಯಿದ ಮುಂಚಿಗೆ ಅರೆಗಲೋಡು ಇತ್ತೆ 600 ರೂಪಾಯಿ ಆತುಂಡು ಮಲ್ಲ ಬಂಗಾನೆ ಮಾತಲ್ಲ ಅಂಚೆನೆ ಬರ್ಸಾಲ ಇಜ್ಜಿಂದಂಡ ನಮಕ್ ಗ್ಯಾರಂಟಿ ಬರೆಗಾಲ ಬರ್ಪುಂಡು ಬರ್ಸ ಇಜ್ಜಿಂದ ಸರ್ತಿ ಸರ್ತಿ ಅರಿಕಲ್ ಒಂಜಿ 200 ರೂಪಾಯಿ ಆಪುಂಡು ಅದಾನೆ ಇಂಕ ಅವೇ ಮಂಡೆ ಹೆಚ್ಚಾಪುಂಡು ಪೂರ ಎನ್ನುನಾಗ ಐಕೆ ದೇವೇಡ ಬರ್ಸ ಬರಡು ಅಂದ್ ನಟ್ಟುನಿ ಯಾನ್ ಮಾತೆರ್ಲ ನಟ್ಟುವೆರ್ ಯಾನಂದತ್ ಬರ್ಸ ಒಂಜಿ ಸರಿ ಬರೋಡು ಉನಾರ ನುಪ್ಪುಲ ಪರ್ರೆ ನೀರ್ಲ ಇಜ್ಜಿಂಡ ನಮ್ಮ ಬದ್ಕರೆನೆ ಸಾಧ್ಯ ಇಜ್ಜತೆ ಅಂಚ ಅವೇ ಕೆಲದಕ್ಲು ಮಾತೆರ್ಲ ನಮ್ಮ ಕೆಲದಕ್ಲು ಉಂದಿಜ್ಜಿ ಮಾತೆರ್ಲ ಒಂಜಿ ಬರ್ಸ ಬರ್ರೆ ನಟ್ಟೋಡು ಕೆಲವು ದೂರ ದೂರ ಬೊಂಬಾಯಿಡ್ ಪೂರ ಬಾರಿ ಬರ್ಸಗೆ ನಮಕ್ ನಮ್ಮ ಈ ಊರುಡು ಒಂದು ದಾದಂದು ಗೊತ್ತು ಜ್ವರನೆ ಬರ್ರಂದು ಬರ್ಪುಂಡು ಪೋಪುಂಡು ಒಂದೊಂದು ಕಾಯೊಂದು ಬರ್ತದೆ ನೆಕ್ಕೊಂತ ಬೇವರೆ ಪಾಡ್ಗ ಒಂತೆ ಬೇವರೆ ಪಾಡ್ಯ ಒಂದು 10 ಗ್ರಾಮ್ಸ್ ಆತು ಪಾಡ್ಯ ಬೇವರೆ ಒಂದು ಫ್ರೈ ಆಂಡ್ ಫ್ರೈ ಆಂಡ್ ನೆನ್ನ ದುಂಬು ನಮ್ಮ ಈ ಕೊತ್ತಂಬರಿ ಎಂದು ಪೂರ ಉಂಡಾತ ಈ ನೆನ್ನೆಲ ಮುಂಚಿಲ ಪಾಡ್ದು ಮಸಾಲೆ ದುಂಬು ಪೊಡಿ ಮಲ್ಪುಗ ಐರ್ದೊಕ ಪುಲಿ ಖಾರ ಪೂರ ಪಾಡ್ದು ಬೊಕ್ಕ ನೀರು ಮೈತುದು ಕುಡ ಕಡೆಕ ತನಗ ನೈಸ್ ಆಪುಂಡು ಅರೆಪ್ಪು ಅರೆಕ್ ನೈಸ್ ಆಂಡ ಕಜಿಪು ಟೇಸ್ಟಿ ಆಪುಂಡು. ಐಕ್ ಪನ್ನೆ ಒಂದು ಆಂಡ್ ಯಾವ ಬಂದ್ ಮಲ್ಪುಗ. ಒಂಜಿ ಗಡ್ಡಿ ತಾರಾಯಿ ಯಾವು, ಈತ್ ಮಲ್ಲ ಒಂಜಿ ಗಡ್ಡಿ ಯಾವು. ಪೆರಕ್ಕ ನಮ್ಮ ಕಜಿಪು ಮಲ್ಪುನ ಬಿಸಾಲೆ ಉಂಡತೆ. ಇಂಚ ಕಾಯರ ದೀವೊಡು ತೋಲೆ ನಟ್ಟೆ ಇಂಚ ದೀವೊಡು. ಸೋಕು ಕಾಯಿ ಉಂಡು. ಕಾಯಿನ ಬೊಕ್ಕ ಕಜಿಪು ಮಲ್ಪೊಡು. ಕಜಿಪು ಪಾಲಾಪುಜ ಪನಗ ತೋಲೆ. ಇಕದ ಐತಲ್ ದೀವೊಡು ಬಿಸಾಲೆನ್ ಕರಾನ್ ಪೂರ ಉಪ್ಪು ಮಲ್ಪುನ ಕರಾಲ ಪೂರ. ಎಂಕುಲು ಅವ್ಲು ಟೊಮೆಟೊ ಬೆಂಡೆಕಾಯಿ ಇಲ್ಲ ರಾಸಿ ಬೂರ್ದು. ಬೆಂಡೆಕಾಯಿ ಇಷ್ಟ ಬೊಕ್ಕ ಸುಗರ್ಗ್ ಪೂರ ಬಾರಿ ಎಡ್ಡೆ ಬೆಂಡೆಕಾಯಿ. ಇಂಚಾದ್ ಯಾನ್ ವಾರೊಡೊರ ಬೆಂಡೆಕಾಯಿ ಕಜಿಪು ಮಲ್ಪುವೆನ್. ಇತ್ತೆ ನೈಸ್ ಕಡೆಕ್ ತೂಲೆ ಕರು ಕುರು ಅನ್ಪುಂಡು ಅತ್ತಂಡಲ ಸೋಕು ಸಣ್ಣ ಆವಡ್. ತೂಲೆ ಮಸಾಲ ಮಸ್ತ್ ಸಣ್ಣ ಆಂಡ್. ತೂಲೆ, ಬಿತ್ತು ಪೂರ ದಾಲಜ್ ಮಸ್ತ್ ಸಣ್ಣ ಆಂಡ್. ನಮ್ಮ ತಾರಾಯಿ ಪಾಡುಗ. ಆತನ ತಾರಾಯಿ ಇತ್ತುಂಡು. ಪಪ್ಪರ ಲಕ್ಕಿನ ಇನ್ನೊಂಚೂರು ಫಸ್ಟಿಗೆ ಪೊಡಿ ಮಲ್ತೆ. ಅದಕ್ಕೆ ತೂಲೆ, ಎಲನ್ಮಾರಿ ಬೊಲ್ಲುಲ್ಲಿ ಉಂಡು. ಬೆಳ್ಳುಳ್ಳಿ, ಪುಲಿ ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ನೆನ್ನೆಲ್ಲ ನೆಕ್ಕೆ ಮಾಡುದ. ನನ್ನ ಕಡೆಕ್ಕ ನೀರು ಮೈತದ. ಎಂಚೆಲ್ಲ ಪೋಯ್ದು ಎಂದು ದೇವರೇ. ಮಲ್ಲ ಉಂಡದ ಒಂಬಕಾರು ತೂಲ. ಒಂಬಕಾರು ಎಂಚ ಪತ್ತುಂಡಲ ತಿರ್ಗ್ ತುಚ್ಚುಂಡುಗೆ. ಪೋಡಿಗೆ ಅಂಡ ಅಂದು. ಅದೇ ಯಾನಿತ್ತ ಪತ್ತುವೆ ತೂಲ ಉಂತಲೆ ತುಚ್ಚಿನೇನು ಗೆನ್ಪುಜಿ ಯಾನ್ ಪತ್ತುವೆ. ಕೊಂಬೆ ತುಚ್ಚಿ ನೋಡ್ಬೇಕು. ಆಯ್ತು, ಇದು ಇದಕ್ಕೆ ಕತ್ತಿಡು. ಅಲ್ಲ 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 ಅಲ್ಲ, ತುಚ್ಚುನಾ? ಅಲ್ಲ ಅಲ್ಲ, ತುಚ್ಚುನಲ್ಲ. ಗೊತ್ತುಂಡ ಇಕ್ ಅವು ಕತ್ತಿ ಕೈ ಕೊರು ತುಚ್ಚುಂಡು. ಅಲ್ಲ ಅಲ್ಲ, ತುಚ್ಚಿದನಲ್ಲ ಕತ್ತಿಗಲ್ಲ ಮುಖ. ಕುಂಟಿತ್ತನಲ್ಲ ಮೇಲ್ದ ನೀರು. ಅಡೀತ ನೀರು ನಾನು ಉಂಟು. ಯಾಯ್ಜಾ ಕಾಯಿನ ಕೈಪುಜ. ಕೊದ್ದೆ ಒದ್ದೆ ನೀರು ಉಂಟು. ಇತ್ತ ದೆಪ್ಪು ಸೈ ಸರಿ ಬೆಚ್ಚ ನೀರು ಮೈತೀನಿ. ಹಾಂ, ಸೈತುಂಡು. ನಾನು ಸೈತುಂಡಲ್ಲ ಮುಟ್ಟೆ ಮಾತ್ರ. ಹ್ಞೂ. ಹ್ಞೂ, ಹೋಗಿ. ಹಾಂ, ಸೈತನತ. ಹ್ಞೂ. ತುಲೆ ಫ್ರೆಂಡ್ಸ್ ತುಲೆ ಯಾನ್ ಪೋಡಿಜಿ ಯಾನ್ ಪತ್ತುವೆ ಯಾನ್ ಪೋಡಿನೇ ಇಜ್ಜಿ ಯಾನ್ ಮಾತ ಪತ್ತುವೆ ದೆಂಜಿನ್ ಕೈಟೆ ಪತ್ತುವೆ ನಮ್ಮ ಸೂಪರ್ ಅತ್ತೇರಮ್ಮ ದೆಂಜಿನ್ ಪೂರ ಕೈಟೆ ಉಚ್ಚುನ್ ಪೂರ ಕೈಟೆ ಬತ್ತದ ಒಯ್ತಾಕುವ ಅಂಚ ಮಾತ್ರ ಸೈತದ ಆಯಿನಿ ಜೋಪುನ ಮುಟ್ಟುಜ ತುಲೆ ಉಂದು ಮಾ ಅದೋತ್ತ ಕುಡೊಂಜಿ ಮಲ್ಲ ಉಂಡು ತುಲೆ ತುಲೆ ಮಲ್ಲ ಉಂಡು ಕುಲ್ಲರ್ ಫೆರದಾನ ಉಂಡು ಕಾನ ಮಲ್ಲ ಉಂಡು ತುಲೆ ಕೊಂಬಕಾರ್ ತುಲೆ ಕೊಂಬಕಾರ್ ಕೊಂಬಕಾರ ದಾನೆ ಒಂಚೂರು ತಿನ್ನೋಲಿ ಊರ್ದಾತ ಕೊಂಬಕಾರ್ ತುಲೆ ಸೂಪರ್ ಮಲ ಮಲ್ಲ ಇತ್ತೇನೆ ತಿಂತೋಲಿ ನೆನ್ನೆ ಗೊತ್ತುಂಡೆ ದಿಕ್ಕೇಲ್ಬಾರ್ದು ಚಟ್ನಿ ಅಡಪ್ಪೇರ್ಗೆ ಭಾರಿ ಶೋಕ ನಿಮಗೆ ತುಕ್ಕ ಮಸ ಅನ್ಪುಗ ಪೂರ ಸೈತುಂಡು ತುಲೆ ಚೂರು ಬೆಚ್ಚ ನೀರು ಬಾಣ್ಣ ಅಂದ ಪೂರ ಸೈಪುಂಡು ಆಯ್ತಾ ಕೊಂಬ ಕಾರುಂಡತ್ತ ಆಯ್ತಾ ಅದು ಉಂಚುಂಡು ಐನ ಲಂಚ ದೆಪ್ಪೋಡಲೆ ತೋಲೆ ಮುಕ್ಕಾಲು ಕೆ ಜಿ ಮುಟ್ಟ ಅಂಡು ಬೊಕ್ಕ ರಡ್ಡ್ ಕಂಡೆ ಟೊಮೆಟೊಲ ಒಂಜಿ ಕಂಡೆ ನೀರುಳ್ಳಿಲ ಮೂರ್ದು ಪಾಡ್ಗ ಮಸಾಲೆ ಸೋಕು ಉಂಡು ಪಾಡ್ಗ ಕೈಟೆ ಪಾಡೋಡು ಐತ ನೀರು ಪೂರ ಪಾಡ್ನು ಬೊಡ್ಚಿ ಲೈಟ್ ನೀರು ಉಂಡು ಅವು ಪೂರ ಬೂರ್ರೆ ಬರಲಿ ನೆಕ್ಕ್ ನನ್ನ ಮಂಜಲ್ದ ಪೊಡಿ ಪಾಡ್ಕ ಮಂಜಲ್ದ ಪೊಡಿ ಒಂಚೂರು ಜಾಸ್ತಿ ತಾರೆದೆಣ್ಣೆ ತೂಲೆ ಪ್ಯೂರ್ ತಾರೆದೆಣ್ಣೆ ಎನ್ನ ಗಾರ್ನದ ತೂಲೆ ಒಂಜಿ ಕಾಲು ಗಂಟೆ ಇಂಚೇನೆ ಉಪ್ಪಾಡು ಬೊಕ್ಕ ದಿಕ್ಕೆಲ್ಲು ದೀಕ ನಮ ಬೇಯ್ಯಾರ ದಿಕ್ಕೆಲ್ಲು ಬೇಯ್ಯಾರ ದೀಕ ಅಂಚ ಮುಚ್ಚಾಲ ದೀಕ ಒಂಚೂರು ಬೇಯ್ಯಾಡ ಹಿಡ್ದು ಕರೆಪ್ ಕೊಟ್ಟುಗ ಬೇಯ್ತಂಚದಲ್ಲಿ ಬೇಯ್ತೀನಿ ನೆಕ್ ಅರೆಪ್ ಕೊಟ್ಟೋಡು ಕಮ್ಮೆ ನಾರೊಂದುಂಡು ಮಸ್ತ್ ದಪ್ಪ ಒಂತೆ ನೀರು ಕೊಟ್ಟುಗ ಈ ತಿಪ್ಪಾಡ ಸೊ ಕೊದ್ದಿದ್ದು ಬೆಯ್ಯಾಡು ತುಲೆ ಇಂಚ ಕೊದ್ದಿ ಹೊಡ್ದುಲೆ ಚಟಪಟ ಚಟಪಟ ಕೊದ್ದಿ ಹೊಡ್ದುಲೆ ಏತ್ ಸೋಕ್ ಕೊದ್ದಿ ಉಂಡುಲೆ ದಿಕ್ಕೆಲ್ಡಂಡ ಲಾಯ್ಕ್ ಕೊದ್ದಿ ಉಂಡು ನಮಕ್ ಎಂಕಲ ಗ್ಯಾಸ್ಲ ಸ್ಲೋ ಉಂಡು ಆಂಡ ದಿಕ್ಕೆಲ್ಡೆ ಕನಕ್ ಪೂರ ದೀದ್ ದುಮ್ಮುದಾಕ್ಲು ದೆಂಜಿದ ಕಚ್ಪು ದಿಕ್ಕೆಲ್ಡೆ ಮಲ್ಪೇದ್ನತೆ ಬಿಸಾಲೆಡ್ ಅಂಚೆನೆ ಮಲ್ಪೋಡು ನಮಲ ಬಾರಿ ಸೋಕಾಪುಂಡು ದುಂಬುದನೆ ಪೂರ ರೆಸಿಪಿ ಇಂದು ಮಸಾಲ ಪೂರ ದುಂಬುದನೆ ಪಾಡ್ನಕಲ್ ದುಂಬುದಕ್ಲು ಎಡ್ಡೆ ಮುಂಚಿ ಮೆತ್ತೆ ಪಾಡುವೆರ್ ಉಂಡತೆ ಎಡ್ಡೆ ಮುಂಚಿ ಮೆತ್ತೆ ಬೊಕ್ಕ ಓಮ ಓಮ ಪಾಡಂದೆ ದುಂಬುದಕಲ್ ಕಚ್ಪೆ ಮಲ್ಪೆಜೆರ್ ದಾಯೆ ಪಂಡ ಆತ್ ಎಡ್ಡೆ ಓಮ ನಮಕ್ ಅಂಚ ಓಮ ಮಸ್ತ್ ಈ ಮರಿಯಲೊಡು ಪೂರ ಶೀತ ತೆಮ್ಮ ಪೂರ ಆಪುನೆಕ್ ಎಡ್ಡೆ ಮುಂಚಿ ಓಮ ಪಾಡ್ದ್ ಕಚ್ ಮಲ್ಪೊಡು ಎಂಚಿನೆಕ್ಕಲ ಬೊಕ್ಕ ಈ ತರಕಾರಿ ಬಟಾಟೆಗ್ ಐಕ್ನೆಕ್ ಹೆಚ್ಚಾದ್ ಓಮ ಪಾಡೊಡು ಎಡ್ಡೆ ಮುಂಚಿ ಪಾಡ್ಜಿಂಡಲ ಓಮ ಪಾಡೊಡು ಬಾರಿ ಎಡ್ಡೆ ನಂಜಿಗ್ ಪೂರ ಅಂಚ ದುಂಬುದಕ್ಲ್ನ ಮಸಾಲ ಮಲ್ತುದು ಕಚ್ ಮಲ್ತೀನಿ ಬಾರಿ ಶೋಕು ಬುರ್ದು ಬಾರಿ ಸೋಕು ಆಪುಂಡು ಬಣ್ಣ ನಮಕ್ ಟೇಸ್ಟಿ ಆಯಿನ ದುಂಬುದ ಪೂರ ತಿನ್ನೋಡ್ಗೆ ನಮ್ಮ ದುಂಬುದ ನರ್ತೆ ದೆಂಜಿ ಬೊಕ್ಕ ಈ ತೋಡ್ದ ಪೂರ ಮುಗುಡು ಅವು ಉಂದು ಪೂರ ಮೀನುಲು ಪೂರ ಉಂಡತೆ ದುಂಬುದಕ್ಲು ಪೆಜ್ಜಿದ್ ಕನ ಪತ್ತುದು ಪೂರ ಕನತ್ತುದು ಐನೆ ತಿನ್ನೊಂದಿತ್ತ್ಂಡ್ ಅಂಚ ಅಂದು ಪೂರ ದುಂಬುದ ನಮ್ಮ ವರ್ಸೊಡು ವರಾಂಡಲ ತಿನ್ನೊಡು ಉಂದು ದೆಂಜಿ ಪೂರ ಅತ್ತುಂಡಲ ಮರಿಯಲೊಡು ನಮಕ್ ವರ್ಸೊಡು ವರಾಂಡಲ ಈ ತೋಡುಡು ಬತ್ತಿನ ದೆಂಜಿನ್ ಬೊಕ್ಕ ತಿನ್ನೊಡು ಅಂದ್ ಪನ್ಪೆರ್ ನರ್ತೆಲ ತಿನ್ನೊಡು ಮಸ್ತ್ ಜಡ್ಡ ಪಂದ್ ಬುಡ್ತೆ ನರ್ತೆ ಕನತ್ ಕೊರ್ಲೆ ಕಾಸ್ ಕೊರ್ಪೆ ಅಂದ್ ತೂಕ ಕಂತ್ ಕೊರುವೆರ್ ಐತಲ ನರ್ತೆದ ಕಜಿಪುದಲ ಯಾನ್ ವೀಡಿಯೋ ಮಲ್ಪೆ ನಿಕ್ಲೆಗ್ ಎಂಕ್ ಉಂದು ಪೂರ ದುಂಬುದ ಪೂರ ಕಜಿಪು ಪಂಡ ಬಾರಿ ಇಷ್ಟ ಕನ್ನಿಲ್ಲೆ ಕನ್ನಿಲ ಇತ್ತೆ ಪಂಡ ವರ ಪೂರ ಬೆದ್ರು ಸೈತುದು ಕನ್ನಿಲ ತಿಕ್ಕೊಂದಿಜ್ಜಿ ಎಂಕಲ್ನ ನಮ್ಮ ಇಲ್ಲಾಡ್ ಬೆದ್ರು ಉಂಡು ಐತ ಕನ್ನಿಲ ಏಪ ಬರ್ಪುಂಡು ಕಾತೊಂದುಲ್ಲೆ ಯಾನ್ ಕನ್ನಿಲದ ಕಜಿಪುದಲ ವೀಡಿಯೋ ನಿಕ್ಲೆಗ್ ಯಾನ್ ಮಲ್ತ್ ಪಾಡ್ವೆ ಉಂದು ಕೊದ್ದಿಂಡ ಜಾಕ ಬಲ್ಲೆ ಪೋಯಿ ಆಂಡ್ ತೋಜುಂಡು ಮಸಾಲೆ ಜಾದ್ ದೀದಾಯಿನ ಚಟಪಟ ಚಟಪಟ ಕೊದ್ದಿಯೊಂದು ಉಪ್ಪುಂದುಲ್ಲೆ ಅವು ಬಿಸಾಲೆಡ್ ಮಲ್ತಿನ ಕಜಿಪು ಮಾತ್ರೆ ಬೊಕ್ಕ ಓಲ ನಿಕ್ಲೆ ಕೊದ್ದಿಜಿ ಅಂಚ ಪೂರ ತಕ್ಕನೆತ್ತ ಕಜಿಪು ದಿಂಜಿ ದಿಂಜಿ ಒಂತೆ ಪಾಡ್ಗ ಬಾರಿ ಸೂಪರ್ ಬಾರಿ ಒಂಜಿ ಸೋಕುದ ದಿಂಜಿದ ಕಜಿಪು ರೆಡಿ ಆಂಡ್ ತೂಲೆ ತಿನ್ಕ ತಿನ್ಕ ಅಂದಾಪುಂಡು ಕಲ್ಲಾರ್ ಕೂಡ ತೂಲೆ ಏತೊಂಜಿ ಸೋಕುದ ಕಲ್ಲಾರ್ ದುಂಬುದ ಕಜಿಪು ಪೂರ ದುಂಬುದಕಲ್ನ ತಿಂದಿನೆಟ್ ಎಲ್ಲು ಪೂರ ಗಟ್ಟಿ ಆತುಂಡು ಉಂಡಾಕಲ್ನ ತೂಲೆ ದಿಂಜಿದ ಕಜಿಪು ರೆಡಿ ಆಂಡ್ ತೂಲೆ ದುಂಬುದಕಲ್ನ ಪೂರ ತಿಂದಿನೆಟ್ ಅಕಲ್ನ ಇತ್ತೆಲ ಎಲ್ಲು ಅವು ಉಂದು ಪೂರ ಗಟ್ಟಿ ಉಂಡು ರೆಡಿ ಆಂಡ್ ದಿಂಜಿದ ಕಜಿಪುಲೆ ಪುಗೆ ಪೋವೊಂದುಂಡು ಮಸ್ತ್ ಟೇಸ್ಟಿ ಆಯಿನ ಅಂಚಿನ ದುಂಬುದೊಂಜಿ ಕಜಿಪು ದುಂಬು ಪಂಡ ಒಂಜಿ ಸಾರ ವರ್ಸೊಗು ದುಂಬುಲ ಈ ದೆಂಜಿದ ಕಜಿಪುನು ಮಲ್ತ್ ತಿನೊಂದಿತ್ತೆರ್ ದಾನ್ನ ನಮನ ಹಿರಿಯ ಹಿರಿಯಕ್ಲ್ ಹಿರಿಯ ಒಂಜಿ 10 ತಲೆಮಾರು ದಕುಲ್ಲ ಈ ಕಜಿಪುನು ತಿನೊಂದಿತ್ತೆರ್ಗೆ ನಮ್ಮ ಅಜ್ಜನಕ್ಲು ಪೂರ ಪನೊಂದಿತ್ತೆರ್ ನಿಕುಲ್ಲ ಎಡ್ಡಂಡಲ ಕನಪಾದ್ ಒಂಜಿ ಪಂಡ ದೂರ ಇತ್ತಿನಕ್ಲೆಗ್ ಆವಂದ್ ಸಾಧಾರಣ ಈ ಘಟ್ಟದ ಅಂಚಿದಕ್ಲು ಪೂರ ನೆನ್ ಏತ್ ಸರ್ತಿ ಕಜಿಪು ಮಲ್ತೆರ್ ದಾನ್ನ ಮಸ್ತ್ ಅಲ್ಲಿಲ್ಲೆಡ್ ಇತ್ತಿನಕ್ಲು ಖಂಡಿತವಾದ್ಲ ಕಜಿಪು ಮಲ್ಪುವೆರ್ ಖಂಡಿತ ನೆನ್ನೊರ ಕನತುದು ನಿಕುಲ್ಲೊರ ಕಜಿಪು ಮಲ್ತ್ ತಿನ್ಲೆ ಅಂಚನೆ ಮಸಾಲ ಪಾಡ್ಲೆ ಓಮ ಎಡ್ಡೆ ಮುಂಚಿ ಪಾಡಂದೆ ಕುಲ್ಲೊಡ್ಚಿ ಮಾತ್ರೆ ಅಂಚನೆ ಎನ್ನ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ್ ಅಕ್ಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ ಬೊಕ ಪ್ಲೀಸ್ ಲೈಕ್ ಕೊರ್ಲೆ ಲೈಕ್ ಕಮ್ಮಿ ಆಪುಂಡು ಪ್ಲೀಸ್ ಫ್ರೆಂಡ್ಸ್ ಲೈಕ್ ಕೊರ್ಲೆ ಬೊಕ ಎಡ್ಡೆಡ್ಡೆ ಕಮೆಂಟ್ ಪಾಡ್ಲೆ ಬ್ಯಾಡ್ ಕಮೆಂಟ್ ಪಾಡೊಚ್ಚಿ ಎಂಕ್ ಒಂಜಿ ಬೇಜಾರ್ ಆಪುಂಡು ಈ ಕಮೆಂಟ್ ಒಂಜೊಂಜಿ ಕಮೆಂಟ್ ತೂನ ಮಸ್ತ್ ಬೇಜಾರ್ ಆಪುಂಡು ಒಂಜೊಂಜಿ ಕಮೆಂಟ್ ತೂನ ಮಸ್ತ್ ಖುಷಿ ಆಪುಂಡು ಈ ಚಟ್ಟೆ ಕಂದೋಡಿಲು ಈ ನಕ್ಕೂರು ಪೂರ ಉಲ್ಲತ್ತೆ ಅಂಚಿನಕುಲು ಪೂರ ಕಮೆಂಟ್ ಪಾಡ್ನ ಏರೆಗ್ಲ ಎಂಕಂದತ್ತೆ ಏರೆಗ್ಲ ಯೂಟ್ಯೂಬ್ದಕ್ಲೆಗ್ ಕಮೆಂಟ್ ಪಾಡ್ನಾಗ ಒಂಚೂರು ಜಾಗ್ರತೆ ಮಲ್ತ್ ಕಮೆಂಟ್ ಪಾಡ್ಲೆ ನಿಕಲ್ನ ಕಮೆಂಟ್ ತೂದೆ ನಿಕಲ್ನ ಮನಸ್ಸು ಎಂಚ ನಿಕುಲು ಎಂಚ ಪಂಡುದು ಬೊಕ್ಕೊರಿ ಅರ್ಥ ಮಲ್ತೊನ್ಬೆರ್ ಕಮೆಂಟ್ ಪಾಡ್ನ ಮಲ್ಲ ಸಂಗತಿ ಅತ್ತ ಐನ್ ಓದುನಕುಲು ಉಲ್ಲೆರ್ ಎಂಕುಲೆ ಓದುನತ್ ಇಡೀ ಊರು ಇಡೀ ಏತ್ ಜನ ಉಲ್ಲೆರ್ ತೂಲೆ ಆತ್ ಜನಲ ಐನ್ ಪೂರ ತೂಪೆರ್ ಎಂಕ್ಲೆಗ್ ಒಂಜಿ ಪನ್ಪುನು 100 ವ್ಯೂವರ್ಸ್ ಆವೊಡ್ಂದಾಂಡ ಅವು 100 ಜನ ತೂಂಡ ಯಾವುಜಿ 100 ಮೊಬೈಲ್ಡ್ 100 ಜನ ತೂಪುನತ್ ಅವು ಒಂಜಿ ಪ್ರತಿ ಯಾಡ್ದ ಯಾಡ್ದಂದು ಬೂರ್ನು ನಮಕ್. ಅವೊಂಜಿ 200 ಜನ ತೂಯೆರ್ ಪಂಡ ಅವು 200 ಜನನೇ ತೂಪುನತ್ ಅವು 1000 ಜನ ತೂಯೆರ್ಡನೆ 200 ಆಪುಂಡು ಅಂಚ ಅವು. ಬೊಕ್ಕ ದಾಲ ಅತ್ತ್ ಅವು ಒಂಚೂರು ಚೂರು ತೂವೊಂದು ಪೋಯಿನವು ಅವು ಗಣ್ ಈತ್ ಜನ ಈತ್ ಜನ ತೂಯೆರುಂದು ಆಪುನತ್ ಅವು ಐಕ್ಕೋಸ್ಕರ ಪನೊಂದುಲ್ಲೆ ಆಯ್ನಾತ್ ಕಮೆಂಟ್ ಪಾಡ್ಂಡ ಒಂತೆ ಜಾಗ್ರತೆ ಮಲ್ತ್ ಪಾಡ್ಲೆಂದ್. ಎಡ್ಡೆ ಮನಸ್ದಕುಲು ಪ್ರೀತಿ ಇತ್ತಿನಕುಲು ಶೋಕು ಶೋಕುದ ಕಮೆಂಟ್ ಪಾಡ್ವೆರ್. ಓಕೆ ಫ್ರೆಂಡ್ಸ್, ಇಂಚೆನೆ ನಮನ್ ದೈವ ದೇವೆರ್ ಪೂರ ಕಾಪಾಡಡ್ಂದ್ ಕೇನೊಂದುಲ್ಲೆ. ಇಂಚ ಫ್ರೆಂಡ್ಸ್, ಸೂಪರ್ ಆತೆ ನಮ್ಮ. Bye friends.